ಹಾಯ್ ಗೈಸ್, ಗುಡ್ ಈವ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ಲಾಸ್ಟ್ ವಿಡಿಯೋದಲ್ಲಿ ಹೇಳಿದ ಹಾಗೆಯೇ ಇವತ್ತು ನಾನು ನಮ್ಮ ಸ್ಯಾಂಡಲ್ವುಡ್ನ ಫೇಮಸ್ ಆ್ಯಕ್ಟರ್, ಡೈರೆಕ್ಟರ್ ಹಾಗೆ ಸ್ಕ್ರೀನ್ ರೈಟರ್ ಆಗಿರೋ ಒಬ್ಬ ವ್ಯಕ್ತಿನ ತೋರಿಸ್ತೀನಿ. ಅವರು ಬೇರೆ ಯಾರೂ ಅಲ್ಲ, ನಮ್ಮ ಹೆಮ್ಮೆಯ ರಾಜ್ ಬಿ ಶೆಟ್ರು. ಹೌದು, ಅವರು ಈ ಫಂಕ್ಷನಲ್ಲಿ ಏನು ಹೇಳಿದರು, ಹಾಗೆಯೇ ಅವರು ಎಲ್ಲಿ ಮನೆ ಕಟ್ತಾರೆ ಅನ್ನೋದನ್ನು ನೀವೇ ಅವರ ಮೂಲಕ ಕೇಳಿ ತಿಳ್ಕೊಳ್ಳಿ. ನಂದಿನಿ ತುದತ ಬರ್ಬರ್ 2023 ಒಂಜಿ ಖುಷಿದ ವಿಚಾರದ ಬಂದಾಗ ಏಪಲ ಏನೋ ಆಯ್ತು ನಮ್ಮ ಕುಡ್ಲಾಡ್ ದಾಯಗ ಇಂಚಿನ ಕಾರ್ಯಕ್ರಮ ನಡಪೋಜಿ ಬಂತ ಇಂಚಿನ ಕಾರ್ಯಕ್ರಮ ಓಲಾ ಪಿನ್ ಪನ್ನ ಕೇರಳ ಬೇತ ಓಲಾ ಒಂಜಿ ಕೊಟ್ಟಿಟ್ಟು ಅಂಡ ಇನಿತ ದಿನಕ್ಕೆ ನಮಕ್ ಒಂಜಿ ಎಲ್ಲಿ ಒಂಜಿ ಹಳ್ಳಿ ಅಲ್ತ ಒಂಜಿ ಎಲ್ಲಿಯ ಸಂಘ ಪಂಡ ದಾದ ಪಂಡ ಒಂಜಿ ವಾರ್ಷಿಕೋತ್ಸವ ಅಂಚಿನ ಕಾರ್ಯಕ್ರಮ ನಡಪೋಂದು ಭಜನಾ ಕಾರ್ಯಕ್ರಮ ದಾದ ನಡಪೋಂದು ನಮ್ಮ ದುಂಪೋಪ ಅಂಡ ಇನಿ ಶ್ರೀ ಆಂಜನೇಯ ಗುಡಿ ಬೊಕ ವ್ಯಾಯಾಮ ಶಾಲೆ ಸಸಿ ಹೊತ್ತು ಮಗುಲು ಈತ್ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತದೆ ಅವಳ ಯಶಸ್ವಿಯಾದ ಮಲ್ತದೆ ಅವನ ಈತ್ ಪೋರ್ಲೋಡ ಆಯೋಜನೆ ಮಲ್ತದೆ ಪಿದಾಗ ಏರ್ನಲ್ಲ ಸಪೋರ್ಟ್ ಅಂತ ಈತ್ ಪೋರ್ಲು ನಡಪದ ಬಂದಾಗ ಐತ ಬಗ್ಗೆ ಬಾರಿ ಬೆರ್ಮೆ ಹಾಕೊಂಡು ದಯದೀದ್ ಈ ಕಾರ್ಯಕ್ರಮ ದುಮ್ಮಗೆ ಇಂಚನೆ ಪಾಡ್ ಮುಲ್ತ ಜನಕುಲು ಅಗಲ್ಡ ಪಾತಿರ್ನು ನಮ್ಮ ಜೋಕುಲ್ ಮಲ್ಲ ಅಪ್ಪ ಮಸ್ತ್ ಬ್ರಾಡ್ ಮೈಂಡೆಡ್ ಆಪೆ ಅಂಚಾತ್ರ ಇನ್ನದ ಕಾರ್ಯಕ್ರಮದಾದ ಉಂಡು ನನ್ಲ ದುಂಬಾ ಪವಾಡ್ ಅಂಚನೆ ಆ ಜಾಗದ ಎದುರುಡೆ ಯಾನೊಂಜಿ ಎಲ್ಲಿಯ ಜಾಗ ತೊಂದೆ ಐಕೋಸ್ಕರ ನನ್ನ ಒಂಜಿ ದಿನ ಇಲ್ಲಿ ಕಟ್ಟಿ ಅಂದ ಅಲ್ಪನೆ ಕೂಲೊಂದು ಸಸಿ ಹಿತ್ತುದ ಯಾನ್ಲ ಪಂಡದ ಅಲ್ಪನೆ ಕಾರ್ಯಕ್ರಮ ತೂಪೆ ಅಂಚನೆ ಒಂಜಿ ದಿನ ಈ ಕಾರ್ಯಕ್ರಮ ಯಾನ್ಲ ಒಂಜಿ ಭಾಗ ಅದು ಉಪ್ಪೆ ಬರ್ಪಿ ವರ್ಷದ ಹತ್ರ 5 ಬೊಕ್ಕದ ಬಂತೆ ದಯದೀರಿ ಈ ಕಾರ್ಯಕ್ರಮ ಇಂಚನೆ ಉಂತಾರೆ ಬಿಡೊಚ್ಚಿ ದಾದ ಒಂದು ಬಂಗ ಒಂದು ಖಂಡಿತ ಗೊತ್ತ ಮೇರೆ ಎದುಶನ್ನೆ ಪಂಡೆ ಒಂದು ಸಿನಿಮಾದಲ್ಲ ಕಾಪನ ಪನ್ನ ಸಿನಿಮಾ ಏಪಲ್ ಅಂಚನೆ ಮಲ್ಪನ ಕಾಪುಂಡ ಆಯಗಾಂಡಲ ಶುರು ಮಲ್ದೆ ಅಂದ ಅಣ್ಣ ಮುಗಿದಿ ಬೊಕ್ಕ ಹಾಕೊಂಡು ಕೂಡದ ಬೇಗ ಸ್ಟಾರ್ಟ್ ಮಾಡ್ಬೋದು ಆವಾಡದ ಏಪಲ್ಲ ಇತ್ತೇನೆ ಇಂಚಿನ ಕಾರ್ಯಕ್ರಮ ಆವೋಡು ಇಂಚಿನ ಕಾರ್ಯಕ್ರಮ ನಮ್ಮ ಬಚ್ಚ ಓಡು ಇಂಚಿನ ಕಾರ್ಯಕ್ರಮ ಬಚ್ಚಳ ನಮ್ಮ ಕೊಂಚ ಅನುಭವ ಕೊರಡು ಆ ಬಚ್ಚೆ ಒಂಜಿ ಪೊರ್ಲುದ ನಿದ್ರೆ ಬರಡು ಐಕೋಸ್ಕರ ಮನುಷ್ಯ ಬದುಕು ಅದೇ ಆ ನಿದ್ರೆ ನಿಗ್ಲೆ ತಿಕ್ಕಾಡು ಸಂತೃಪ್ತಿ ನಿಗ್ಲೆ ತಿಕ್ಕಾಡು ಇಂಚಿನ ಕಾರ್ಯಕ್ರಮ ನಲ್ಲಾತು ಪೊರ್ಲೋಡು ಆವಾಡು ಈ ಕಾರ್ಯಕ್ರಮ ಏತು ಪೊರ್ಲೋಡು ನಡಪದರ ನಡೆದು ಮಲಮಲ್ಲ ಕಾರ್ಯ ನಿಗಾಲ ಸಂಗಡದು ನಿಗಲ ಜಮನೇರಡ್ದು ಆವಾಡು ಆ ಶಕ್ತಿ ನಿಗಲೆಗೊಂಡು ಪಡ್ಡೈದಗುಲ್ ಪಂಡ ಏಪಲ ಅಂಚನೆ ಗಲ್ಡ ಏಪಲ ಒಗ್ಗಟ್ಟುಂಡು ಅಗ್ರು ಒಟ್ಟಿಗೆ ಒಂದು ತಿರದಾಲ ಮಲ್ಪೆ ಅಂಚ ಸಸಿ ಎತ್ತದ ನಿಗುಲ್ ದಾದವ್ಲಾರ ದಯದೀದ್ ಇಂಚಿನ ಕಾರ್ಯಕ್ರಮ ಮಲ್ತೊಂಪೋಲೆ ಮಾತ್ರಲ ಎಡ್ಡ ಆವಾಡು. ಥ್ಯಾಂಕ್ ಯು. ಪಂಡಲ ಪುಲ್ಪನಾಥ ಬರಡೆಂದು ತುಳುಟೊಂಜಿ ಪಾತ್ರ ಆ ಪಾತ್ರ ನೆಂಪಾಪಿ ಲೆಕ್ಕ ಪುರ್ಲ ಕಂಠದ ರೆಡ್ಡ ಪಾತ್ರ ಪಂಡೇರು ರಾಜ್ ಬಿ ಶೆಟ್ರು ಅರಿಗ ಸೊರ್ಮೆ ಸಂದಾಯ್ತ ಮಲ್ತೊಂದು ನದಿ ಉತ್ಸವವು ಜಲ ಕ್ರೀಡಾಳುಗಳನ್ನು ಉತ್ತೇಜಿಸುವುದು ಮಾತ್ರವಲ್ಲ,